ಹಾಯ್ ಮಾತಿಗೆ ನಮಸ್ಕಾರ ಎಂಚಲ್ಲಾರು ಯಾನ್ ಗಂಟೆ ಆತಂಡು ಮೂಜಿ ಕರೀಂಡು 4 ಗಂಟೆ ಸ್ಕೂಲ್ ಉಡ್ಪಿನಿ ಯಾನ ಅಂಡ ಐತೆ ಬೇಗನೆ ಪೋಂದುಲ್ಲ ದಯಪಂಡ ಅದೋಟು ತೆಡ್ಲುಲ ಬರೋದುಂಡು ಅಂಚ ತೆಡ್ಲು ಬರೋಡು ದುಂಬು ಯಾನ್ ಶಾಲೆಗೆ ಎತ್ತೋಡು ಬೊಕ್ಕ ಯಾನ್ ತೆಡ್ಲು ಬತ್ತಿಜಿಲ್ಲ ಒಂಜಿ 20 ನಿಮಿಷ ಬೇಗ ಪೋಪೆ ದಯಪಂಡ ಅವ್ರು ಜೋಕುಲು ಮಾತ ಗೊಬ್ಬೊಂದಿಪ್ಪ ಮಸ್ತ್ ಖುಷಿ ಆಪುಂಡು ತೂವರೆ ದಯಪಂಡ ಬಾಲ್ಯದ ಬರ ನೆನಪಾಪಣ ಹೆಂಗೆ ಎಲ್ಲಿಯಪ್ಪನಾಗ ಹೆಂಗೆ ಗೊಬ್ಬೊಂದಿತ್ತಿನ ಬರ ಅದಕ್ಕೋಸ್ಕರ ಯಾನ್ ಅಂತೆ ಬೇಗ ಬೋದು ಅಲ್ಪ ಚೂರು ಕುಲ್ಲುವೆ ಒಂಥರ ಮನಸ್ಸಿಗೆ ನೆಮ್ಮದಿ ಆಪುಂಡು ಜೋಕುಲು ಗೊಬ್ಬೊಂದಿಪ್ಪನಾಗ ತೂವರೆ ಅಂಚ ಪೋಂದುಲ್ಲ ತೆಡ್ಲು ಬರೋದುಂಡು ಪೋಯಿ ನಮ್ಮ ಬೇಗ ಬೇಗ ಪೋಯಿ ಅಲ್ತಿರ್ದು ಬಾಲೆಗ್ ತಿಂಡಿಗೆ ತೊಂಡ್ರೆ ಪೋರುಂಡು ಈಗ ಐಸ್ ಕ್ರೀಮ್ ಉಡುವಂತೆ ಕಾಂಡೆ ಅಂಚ ಐಸ್ ಕ್ರೀಮ್ಗೆ ಇತ್ಕೊರುಡು ಪೊಯ್ ಪೀಟಿಗೆ ನನ್ನ ಬುಡೋಡ ಅಂದ ಜೋಕ್ಲೇನು ಒಂತೆ ಬರ್ತು ಕುಲ್ಲುಕ ಲಾಹಿಕದ ಗಾಳಿ ತಿಕ್ಕೊಂಡು ಶಾಲೆದಲ್ಪ ಯಾನ್ ಬತ್ತಿನ ಬೇಗಾಡು ಅಂಚ ಜೋಕ್ಲೆಗೆ ಇತ್ತೆ ಗೊಬ್ಬರ ಬುಡ್ನ ಹತ್ರ ಅಂಚ ಒಂತೆ ಕುಲೊಂದು ತೊಂದಿತ್ತೆ ಎನ್ನ ದಿನನ ಯಾನ್ ನೆನಪು ಮಲ್ತೊಂದಿತ್ತೆ ಶಾಲೆದ ದಿನನ ಜೋಕು ಬರೋ ಮಸ್ತ್ ಖುಷಿ ಹಿಡ್ಕೊ ಬಂದುಲ್ಲ ತೂನಾಗ ಖುಷಿ ಆಡು ಎಂಕ್ ಇತ್ತೆ ಆಪುಂಡು ಯಾನ್ ಮಲ್ಲ ಇನ್ ಪೊಕ್ಕಡೆ ಜೋಕ್ಲೆ ಆದಿತ್ತೋಡು ಬಂದು ಫೀಲ್ ಆಪುಂಡು ನಿಕ್ಲೆಗ್ಲ ಶಾಲೆ ತೂನಾಗ ಎಂಚಿನ ಫೀಲ್ ಆಪುಂಡು ಬಂದು ಕಮೆಂಟ್ ಮಾಡ್ಲಿ ಒಂತೆ ಪೊರ್ತು ತೊಂದೆ ಕುಲ್ಯಾನ್ ಗೊಬ್ಬನ ಪುರ ಜೋಕುಲು ಐದು ಬೊಕ್ಕ ಸೀದಾ ಬಾಲೆಲ್ಲ ತಂದು ಅಂಗಡಿ ಪೋದು ಇಲ್ಲಾಗ ಪೋಯೆ ಹಾಯ್ ಮಾತಿರೆಗ್ಲ ಯಾನ್ ಇತ್ತೆ ಬತ್ತಿನ ಹತ್ರ ಮೂಜರಕ್ಕೆ ಅನ್ಕೋತೆ ಶಾಲೆಗೆ ಇತ್ತೆ 10 ಗಂಟೆ ಐನ್ ಯಾನ್ ಇತ್ತೆ ಬತ್ತೀನಿ ಇಲ್ಲಾಗ ದಯಪಂಡ ಆಯ್ಗ ಐಸ್ ಕ್ರೀಮ್ ಮೂಡ್ಬಂಡೆ ಅಂಚ ಯಾನ ಅಂಗಡಿಗೆ ಎಂದು ಪೋಯೆ ಬರೀಟೆ ನನ್ನ ಫ್ರೆಂಡ್ನ ಶಾಪ್ ಇತ್ತು ಅಂಚ ಪಾತೆರ್ದು ಈತು ಕೊಡ್ತಾಂಡೆ ಟೈಮ್ ಪೋಯಿನೇ ಗೊತ್ತಾಯ್ಚಿ ಅಂಚ ಬತ್ತೆ ಇಂಕುಲು ಯಾನ್ ಕೊಡೆ ಅಮ್ಮನ ಇಲ್ಲಾಡೆ ಪೋದಿತ್ತೆ ಆಯ್ನ ವ್ಲಾಗ್ ಪೂರ ತೂಯರ್ ನಿಂಕುಲು ಮಸ್ತ್ ಖುಷಿ ಆಂಡ್ ಇಂಕ್ ಕೊಡೆ ಇಂಕ ಅಮ್ಮ ಇಂಕ್ ಕೆಲವುದ ಏನ ಐಟಮ್ಸ್ ಕೊಡ್ತೀರು ದಾದಾಪುರ ಕೊಡ್ತೀರ ಯಾನಿಗ್ಲಿ ಇದು ಪಂತೆ ಹೊಸಾತ್ ಕರ ತೆತ್ಕೊಡ್ತಾರೆ ಎಂಕಮ್ಮ ಹೊಸತ್ ಕರ ತೆತ್ಕೊಡ್ತೇರು ಎಂಟ ಕರ ಉಂಡು ಆಂಡ ಪಿರೊಂಜಿ ಎನ್ನಡ ಮೂಜಿ ಕರ ಉಂಡು ಒಂಜಿ ಬೆಂದ್ರ ದೀಪೆ ಒಂಜಿ ಮಲ್ಲ ಕರ ಒಂಜಿ ಎಲಿಯ ಕರ ನೆತ್ತ ಅದತ್ತನೆ ಮತ್ತೆ ಪಿರೊಂಜಿ ಕರ ಕೊರಿಯರು ಸೇರಿದ 4 ಕರ ಅಂಡೆ ಅಂಚ ಅಮ್ಮ ತೆತ್ಕೊಡ್ತೇರು ಮಸ್ತ್ ಖುಷಿ ಅಂತೂರು 5 ಬೊಕ್ಕ ಒಂದೊಂಜಿ ಬಿಸಲೆ ಹೊಸತ್ ಬಿಸಲೆ ನೇನು ಅದ ಮಲ್ತು ಪೂರ ಕೊಡ್ತೀರಿ ಪಂಡ ನೆಟ್ಟು ಕಜಿ ಮಲ್ದೇರ ಆಲ್ರೆಡಿ ಒಂದು ಸರಿ ಮಲ್ದಿರ್ಗೆ ಪಂಡ ಆಯ್ತ ಒಂದು ಪೂರ ಪೋಡತ್ತೆ ಏನ ಅವು ಕರೆಕ್ಟ್ ಆವಡತ್ತೆ ಹೊಸ ಬಿಸಲೆ ಕರೆಕ್ಟ್ ಆವಡತ್ತೆ ನಮ್ಮ ತೆಲಿ ಪೂರ ಪಾಡ್ದಿಪ್ಪತ್ತೆ ಎಂಕವು ಆಯ್ತು ಅಂದಾಜಿಚ್ಚಿ ಅಂಚ ಅಮ್ಮ ಐನು ರೆಡಿ ಮಲ್ತದು ಬಿಸಲೆಡು ಒಂದ್ಸಲಿ ಕಜ್ಜಿ ಮಲ್ತ ಆತಂಡು ಒಂಜಿ ಬಿಸಲೆ ಎತ್ತ ಪಿರಂಜಿ ಕೊಡ್ತೇರು ನೆಂದು ಬಿಸಲೆ ಹೆಂಗೆ ಮಸ್ತ್ ಇಷ್ಟ ಅಂಡ್ ದಯಪಂಡೊಂದು ಅಗೇಲ ಉಂಡು ಅಂಚ ಮಸ್ತ್ ಇಷ್ಟ ಅಂಡು ಪಿರಂಜಿ ಬಿಸಲೆ 2 ಬಿಸಲೆ ಕೊಡ್ತೇರು ಮಸ್ತ್ ಖುಷಿ ಆಂಡ ಇಂಕ್ ಬೊಕ್ಕ ಇಲ್ಲಿ ಲೋಟೆ ಕೊಡ್ತೇರು ಒಂದು ಲೋಟೆ ಚಾರ್ ಬರ್ಪುನತ್ತು ಅಡ್ಡೆ ಮೈತೇರೆ ಇಡ್ಲಿಗೆ ಏನಡ ಒಂದೂರ್ದಾನೆ ಇಂಚು ಬರ್ಪುನತ್ತೆ ಅವು ಉಂಡು ಆಡ ಎಂಕ್ ಐತ ಅಡ್ಡೆ ಆತ ಇಷ್ಟ ಇಜ್ಜೆಂದು ಗೊತ್ತು ನಮ್ಮಗ ಅಂಚ ಅಮ್ಮ ಈ ಲೋಟೆಯಲ್ಲಿ ಇಲ್ಲಿ ಆ ಲೋಟೆ ಕೊಡ್ತೇರು ನಿಕ್ ಮೈತಿಲ್ಲ ಒಂದು ಲೋಟೆಲ್ಲ ಕೊರಿಯರೆ ಐದು ಪಕ್ಕ ಕೊಡೆ ಬನ್ನಾಗ ಒಂದು ತಾರೆ ಕೊಡ್ತೇರಿ ಎಂಕ ತಾರೆ ಇಜ್ಜಿ ಮುಲ್ಪ ಅಂಚ ಒಂದು ತಾರೆ ಕೊರಿಯರ ಅಮ್ಮ ಕೊಡೆ ಬನ್ನಾಗ ಒಂದು ಪೂರ ಕಜ್ಜಿ ಪೆಂಕ್ ಕಟ್ಟಿದು ಕೊಡ್ದಿತ್ತೇರು ಒಂತೆ ಕೋರಿದ ಒಂತೆ ಮೀನ್ದ ಒಂತೆ ಮಟನ್ದ ಕಟ್ಟಿದು ಕೊಡ್ದಿತ್ತೇರು ಕಜ್ಜಿ ಪೂರ ಕೊಡ್ದು ಕಡ್ಬೋದೇರು ಕೆಲವು ಜನ ಯಾನ್ ಅಮ್ಮಗ ಮಜಾಕ್ ಮಲ್ಪೆ ಪುರ ಪನ್ಪೇರು ಕೋಂಗಿ ಕಟ್ಟು ಅಂದ್ ಇಜ್ಜಿ ಖಂಡಿತ ಇಜ್ಜಿ ಕೆಲವನ್ನ ಕಮೆಂಟ್ ತೂಯಿ ಅನ್ಕೊಡೆ ಆಲ್ಮೋಸ್ಟ್ ಯಾರು ಪೂರ ಕಮೆಂಟ್ ಇಲ್ಲ ರಿಪ್ಲೈ ಮಲ್ಪೆ ಅಂಡ್ ಕೆಲವ್ದು ಕಮೆಂಟ್ ಹೆಂಗೆ ಇಷ್ಟ ಆಯ್ತು ನಾನು ಖಂಡಿತ ರಿಪ್ಲೈ ಮಲ್ಪೇರು ಪೂಪುಚೇಕ್ ಕೆಲವು ಬರೋಂತೇರು ಕಮೆಂಟೆಡ್ ಅಮ್ಮ ದಾದ ಬೇಲೆ ಅಲ್ಪ ನೀರು ಮಜಾಕ್ ಮಲ್ಪೋರ ಏನು ತಮಾಷೆ ಮಲ್ಪೋರ ಅಮ್ಮಗ ಇಜ್ಜಿ ಎನ್ನ ಅಮ್ಮಗೆ ಏನು ತಮಾಷೆ ಮಲ್ಪೇನ ನಾನು ಎನ್ನ ಅಮ್ಮಗ ಎನ್ನಡ ಎತ್ತು ಖುಷಿ ಮಲ್ಪರೆ ತೀರ್ನು ಆತಿ ಅಂತ ಖುಷಿ ಮಲ್ಪೆ ಅಮ್ಮಗ ಕೋಂಗಿ ಕಟ್ಟು ಅಂಚಿನ ಬೇಲೆ ಮಲ್ದಿಜ ನೀನು ಮುಟ್ಟ ನಲ್ಲ ಮಲ್ಪುಜಿ ಅರೆಗ್ ಖುಷಿಗೋಸ್ಕರ ಯಾನ್ ಪಾತಿರ್ನೋರಡ ಯಾನ್ ಅಂಚನೆ ಪಾತಿರ್ನೋರಡ ಆರ್ಡಂದತ್ತು
ಯಾನ್ ಪಾತಿರ್ನೆ ಅಂಚೆನೆ ಅಂಚ ಕೆಲವ್ರಿಗವು ಇಷ್ಟ ಆಪುಜಿ ಕೆಲವ್ರಿಗವು ಇಷ್ಟ ಆಪಡು ಎಂಕ್ ದಾಲ ಮಲ್ಪರೆ ಆಪುಜಿ ಅಂಚೆ ನಮಗೆ ಏಪಲ ಮಜಾಕ್ ಮಲ್ದಿಜಿ ಯಾನ್ ಪನ್ನೆಗ್ ದಾಲ ಬೇಜಾರ್ ಮಲ್ಪೊಡ್ಚಿ ಪಂಡ ಯಾನ್ ಹೆಂಗೆ ಬೇಜಾರು ಅಂಡಿಗ್ಲ ಕಮೆಂಟ್ ತುದು ನಮ್ಮ ಅಂದು ತೋಟದ ಬೆಲೆ ಪೊಪ್ಪಿನಿ ಐಟು ದಾದೊಂಡು ನಮ್ಮ ಖಂಡಿತ ತೋಟದನೇ ಬೇಲೆ ಪೊಪ್ಪಿನಿ ಬಜ್ಜೈ ಪೆಜ್ಜರ್ನೇ ಪೊಪ್ಪಿನಿ ಅತ್ತು ಬೇತೆ ಬೇಲೆಲ್ಲ ಮಲ್ಪೇರು ಅಡಿಗೆದ ಮಲ್ಪೇರು ಉಲಾಯಿ ಬಜ್ಜೈ ಪೆಜ್ಜುವೆರು ಕೇಕ್ ಮಲ್ಪೇರು ಕೇಕ್ ಒಯ್ಪೇರು ಪೂರ ಮಲ್ಪೇರು ಬೇಲೆ ನಮಗೆ ಗೊತ್ತಿಜಂದ ಬೇಲೆಚ್ಚಿ ಅಂಚ ಐಟ್ ಎಂಕದಾದ ಇಟ್ಟು ತಮಾಷೆ ಮಲ್ಪುನದ ಆಲೆಚ್ಚಿ ಅಂಚ ಸರಿ ನನ್ನ ಬಯ್ಯ ಗೊಂಜಿ ಫಂಕ್ಷನ್ ಬಾರಿಂಡು ಗೊತ್ತು ಜೆಂಕ್ ಒಲ್ಪಂದು ಏನ ಹಸ್ಬೆಂಡ್ ಪಂಡೇರು ಫಂಕ್ಷನ್ ಪೋರನ್ ಬಯ್ಯಗ್ ದಾಲ ಮಲ್ಪುರ್ಚಿಂದು ಅಂಚ ಯಾನ್ ದಾಲ ಮಲ್ದಿಸಿ ಯಾನಿಕ್ಲೆಗೆ ಯಾನ್ ಬೊಕ್ಕ ತಿಕ್ಕ ಯಾನ್ ರೆಡಿ ಆಯ ಮೆಹಂದಿಗೆ ರಿಕ್ಷಾದಾರನತೆ ರಿಕ್ಷಾದಾರ ಮೆಗ್ಗೆನ ಮೆಹಂದಿಗೆ ಅಂಚ ಪಿದಾಡಿಯ ಒಂದು ಸೀರೆ ಆಲ್ರೆಡಿ ತುತ್ತದೆ ದಯವಂಡ ಹೆಂಗೆ ಒಂದೇ ಮಸ್ತ್ ಒಂಜಿ ಈಸಿ ಆಪುಂಡು ಪಾಡೆ ತುತ್ತಾರೆ ಬೇತೆ ಉಲ್ಲ ಹೆಂಗೆ ಈಸಿ ಆಪುಚಿ ಸೀರೆ ತುತ್ತಾರೆ ಅಂಚ 2 ಗಂಟೆ ಅಂಡ್ಗೆ ಎತ್ತಾರೆ ಬರ್ತದೆ ಅಂಚ ಏನು ಹಸ್ಬೆಂಡ್ ಎಲ್ಲ ರೆಡಿ ಆಗ್ತಾರೆ ಹಸ್ಬೆಂಡ್ ಯಾನ್ ಕೊಡ್ತೇನೆ ಶರ್ಟ್ ಪಾಡ್ದೆ ಅಭಿ ಏನ ಸಲ್ಲ ರೆಡಿ ಐತೆ ಹಾಯ್ ಮಲ್ಲೆ ಮಗ ದೂರ ಪಿನ್ನಮ್ಮ ಮದುವೆಗ ಮೆಹಂದಿಜ್ಜ ಮಗ ಡೈರೆಕ್ಟ್ ಮದ್ಮೇನೇನಾ ಫಂಕ್ಷನ್ ದಿಲ್ ಮುಟ್ಟನೆ ಇತ್ತಲ್ಲ ಆತದಾರ ದೂರ ಇಚ್ಚಾಂಡು ಎಂಗಳು ರೀಚ್ ಆಯ ಫಂಕ್ಷನ್ ದಿಲ್ಲಾಡೆ ಮಸ್ತ್ ಶೂಕು ಡೆಕೋರೇಷನ್ ಪೂರ ಮಲ್ದೇರು ನಿಜವಾದ ಪನ್ಪ್ಯಾನ್ ಇಂಕ ಮುಲ್ಪ ಏರ್ನಲ್ಲ ಗುರ್ತೇಜಾಂಡು 2-3 ಜನ ಗುರ್ತದಾಕಲು ದಿಕ್ಕೇರು ಮಾತ್ರ ಯಾನ್ ಹಸ್ಬೆಂಡ್ಗೋಸ್ಕರ ಮಾತ್ರ ಪಿದಾಂಡಿ ದಯಬಂಡ ಎಂಕ್ ಒಡೆಂಗಿಲ್ಲ ಪೋಯಿಂದು ಪನ್ನಾಗ ಆರು ರಪ್ಪ ಪೋಲ ಅತ್ತು ಕಾಸು ಪೂರ ಕೊಟ್ಪೇರು ಒಡೆಗೆ ಪೋಂಡಲ್ಲ ಪೋಲ ಪಂಡು ಆಂಡ ಆರು ಒಡೆಗ್ಲ ಪೋಯಿ ಪನ್ನಾಗ ಯಾನ್ ಬರ್ಪುಜಿ ಪಂಡ ಸಮಾಪುಜಿ ಪಂಡು ಯಾನ್ ಆರಿಗೋಸ್ಕರ ಪಿದಾಂಡಿ ಮುಲ್ಪ ಮದ್ಮಯಗ್ ಮೆಹಂದಿ ದಿಯೊಂದುಲ್ಲೆರತೆ ಆರ್ಲ ಹಸ್ಬೆಂಡ್ಲ ಒಟ್ಟಿಗೆ ಒಂಜೇ ರಿಕ್ಷಾ ಸ್ಟ್ಯಾಂಡ್ ಬೇಲೆ ಮಲ್ಪನು ಅಂಚ ಆರು ಇನ್ವೈಟ್ ಮಲ್ದಿತ್ತೇರು ಮದ್ಮೇನೆಲ್ಲ ಗುರ್ತ ಉಂಡು ಹಸ್ಬೆಂಡ್ಗೆ ಅಂಡ ಮೇಯ್ನ್ ಅದಾರಿಗೋಸ್ಕರ ಪೋಯಿನಿ ಎಂಕುಲ್ಲ ಮದ್ಮೆಗೆ ವಿಶ್ ಮಲ್ಪರೆ ಮೆಹಂದಿ ದಿಯರೆ ಪೋಯ ಮೆಹಂದಿಗೆ ಮಸ್ತ್ ರಶ್ ಇತ್ತಂಡು ಅವು ರಡ್ರ್ ಲೈನ್ ಆತಂಡು ಒಂಜಿ ಮೆಹಂದಿಗೆ ದಿಯರೆ ಲೈನ್ ಬೊಕ್ಕ ಒಣಸ್ತ ಲೈನ್ ಓಂದೆ ಗೊತ್ತೊಂದಿಚ್ಚಾಂಡು ಆತ ರಶ್ ಇತ್ತಂಡು ಎಂಗಳ ವಿಶ್ ಮಲ್ತಾದು ಬೊಕ್ಕ ಒಣಸಿಗೆ ಪೋಯ ಒಣಸಿಗೆ ನಾನ್ ವೆಜ್ ಮಲ್ತಿತ್ತೇರು ಮುಲ್ಪ ಉಡುಪಿಡು ಹೈಯೆಸ್ಟ್ ಜನ ನಾನ್ ವೆಜ್ ಮಲ್ಪುನು ಮೆಹಂದಿಗೆ ಅಂಡ ಅಲ್ಪ ಕುಡ್ಲ ಸೈಡ್ ಪೂರ ವೆಜ್ ಮಲ್ಪುನು ಜಾಸ್ತಿ ದಾಯಬಂಡ ಪೂಜೆ ಪೂರ ಎಪ್ಪುಡು ಅಂಚ ಒಣಸಾದ ನಮ್ಮ ಸೀದಾ ಇಲ್ಲಾಗ ಬತ್ತ ಇನ್ನಿತ ವ್ಲಾಗ್ ನಾನು ಇಡೆಗೆ ಎಂಡ್ ಮಲ್ತೊಂದುಲ್ಲ ಇನ್ನಿತ ಈ ಎಲ್ಲ ವ್ಲಾಗ್ ಇಷ್ಟ ಆಂಡ ಒಂಜಿ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬಾಯ್.